ಹಾಯ್ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಕಲೆತ್ತೆ ಉಡುಪಿಗೆ ಪೋಂದುಲ್ಲ ಸಂಡೇ ಇನಿ ಅಂಚ ಅಕ್ಕ ಬರ್ರೆ ಬಂಡೋಲು ಒಂಜಿ ರೌಂಡ್ ಉಡುಪಿ ಪೋದು ಬರ್ಕ ಬಂದು ಎನ್ನ ಬರ್ತಡೇ ಇತ್ತನ್ನು ಮೇ ತಿಂಗಳು ಅಂಚ ದಾಲ ಕೊರ್ದುಚ್ಚು ಲೈಕ್ ಡ್ರೆಸ್ ಕೊರ್ಪೆ ಗೆತ್ ಕೊರ್ಪೆ ಬಲ್ಲ ಬಂಡೋಲು ಪೂರ ಡಿಸ್ಕೌಂಟ್ ಸೇಲ್ ಆವೊಂದುಂಡು ಜಯಲಕ್ಷ್ಮಿ ಅಂಚ ಪೋಯಿ ಬಂಡೋಲು ಅಲ್ಲಿಗ್ಲಗಂತ ಗೆತ್ತೊಂಡ್ರಗಿತ್ತನಿಗೆ ಅಂಚ ಅಮ್ಮಲ ಬರ್ಪೇರು ಪೂರ ಸಂಡೇ ಪೂರ ಬೇಲೆದು ಪೋನನೆ ಲೇಟ್ ಆಂಡ್ ಅಂಚ ಫಸ್ಟ್ ಸೀದಾ ವನಸ್ಸಿಗೆ ಪೋದು ಬೊಕ್ಕ ಪೋಯೆ ಬಂದು ಉಲ್ಲ ಇಂಕ್ಲಿತ್ತೆ ಬತ್ತ ವನಸ್ಸಿಗೆ ಅಕ್ಕ ವನಸ್ಸಿಗೆ ಎತ್ತು ಬಂಡೋಲು ಅವು ಗಸಿ ನಾನು ಮೀನು ಒಣಸ್ಗೆ ಹೆಂಗೆ ಚಿಕನ್ ಬೊಡ್ಸಿತ್ತನ ಅಂಚ ಮೀನು ಒಣಸಂತೆ ಒಕ್ಕಿತ್ತನು ಫ್ರೈ ಹೆಂಗೆ ಅದು ಇಷ್ಟ ಆಯ್ಜಿ ಮೊಗಲೆ ಒಣಸ್ ನಲ್ಲ ವೈಜಿ ಚಿಕನ್ ಬಿರಿಯಾನಿ ಬಂತೇರು ಎಂಕಲ್ ಒಣಸ್ ಮತ್ತು ಅದು ಜಯಲಕ್ಷ್ಮಿಗೆ ಬತ್ತ ಗಂಟೆ ರಡ್ಡ ಬತ್ತಂಡು ಪ್ಯಾಂಟ ಕಾಟ್ ಸೆಟ್ ಆಪುಂಡು ಪ್ಯಾಂಟ್ ಆಪ್ದು ಮಲ್ಲ ಸೈಜ್ ಆಯಿತು ಡಬಲ್ ಎಕ್ಸೆಲ್ ಆಲ ಇಂಚಿನ ಐಟಮ್ಗೆ ತಮ್ಮನೆ ಬೋಡ್ತಾನೆ ಚಿಂಪಿ ಚಿಂಪಿ ಹಾಂ ಸೇಲ್ ಅಲ್ಪ ನೀನು ಮೊದಲ ಇಂಕೇಸ ಪರ್ಚೇಸ್ ಅಂತ ಇಲ್ಲ ಗೊತ್ತಾ ನಮ್ಮ ಕೈತಲ್ಲ ಎಲ್ಲದ ಪುಚ್ಚೆ ತುಲಿ ಚೇದನ್ ಅವು ಕಾಪುನೇ ನಾನು ಇನ್ನು ಮನಸ್ಸು ಮಧ್ಯಾಹ್ನ ಏನು ಇತ್ತೀಚೆತ ಈಗ ನೀನು ನಾನ್ ವೆಜ್ ಮಾಡ್ತಾರೆ ಪಕ್ಕ ಗೊತ್ತಾಗ್ಬಿಡು ಸ್ಮೆಲ್ ರಪ್ಪ ಬರ್ಬೋದು ಯಾನು ಬಲಸದು ನೆಟೆ ಬಸತ್ತು ದೀವನ ಬತ್ತು ಕುಂದು ರೆಡಿ ಇಪ್ಪುಂಡು ಬತ್ತು ತುಲ ಎಲ್ಲ ಪುತ್ತುಜಿ ಓಕೆ ನಾನು ಫ್ರೆಶ್ ಆದ ಬೊಕ್ಕ ಸಿಕ್ಕುವೆ ನಿಗಳಿಗೆ ಬರ್ತಿದ್ದು ಬೊಕ್ಕ ಡ್ರೆಸ್ ಪೂರ ಪರ್ಚೇಸ್ ಮಾಡ್ತದೆ ಬಕ್ಕ ಓಕೆ ಹಿಂಗಲಿಗೆ ನೀನು ಚಿಕ್ಕ ಮೇಳದಲ್ಲಿ ಬರ್ಬೇರು ಹಿಂಗೆ ನೆನಪಿತ್ತು ಚೆಂಚ ರಪ್ಪ ರಪ್ಪ ಚಿಕ್ಕ ಮೇಳದಲ್ಲಿ ಬರ್ತಾರೆ ಅನ್ಸ ರೆಡಿ ಮಾಡ್ತದೆ ದೀವೋಡು ಬೊಕ್ಕ ಬೇಲೆ ಉಂಡು ಸ್ಟಿಚಿಂಗ್ ಉಂಡು ಅಂತ ಬಾಕಿ ಉಂಡು ಅವು ಕೂಡ ಅಂಚ ತುಕ್ಕ ಈತೆ ಒಂದೇ ಗೊತ್ತಿಲ್ಲಕ್ಕ ಕತ್ತಲೆ ಆಯ್ತು ಮೋಡ ಆಯ್ತು ಅಂಚ ರೆಡಿ ಮಾಡ್ತದೆ ಈತ ಬರುವೇರು ಗೊತ್ತುಜಿ ಗಂಟೆ ಬಾಪೇರು ಗೊತ್ತುಜಿ ಅದ ಮಟ್ಟ ಅಂತ ಏನೇನು ಸ್ಟಿಚಿಂಗ್ ಬೇಲೆ ಮಾಡ್ಕೊಂಡು ಚಿಕ್ಕ ಮೇಲೆ ಜಸ್ಟ್ ಕ್ಲಿಪ್ಪಿಂಗ್ಸ್ ಪಾಡುವೆ ಗೆತ್ತೆ ಬತ್ತು ಏರದು ಚಿಕ್ಕ ಮೇಡ ಬತ್ತು ಏರು ಅಂಚ ಗಂಟೆ ಅವ್ರು ಮಾಡಿ ನಾನು ಎಂಕಲು ರೆಡ್ ಮಣಸ್ ಮತ್ತು ಬೇಡ ಹಚ್ಚಿ ಎಂಕಲ ಮಧ್ಯಾಹ್ನ ತಿಂತೀನಿ ಬಂದು ಫುಲ್ ಉಂಡು ಅಂಚೆ ಚೂರು ಆಯುಷ್ ಮಣಸ್ ಮತ್ತು ಏನು ಫುಡ್ಸ್ ತಿಂತೀನಿ ಅಂಚ ಪ್ರಸಾದ ಕೊರಿಯರು ಆಯುಷನ ಮೀನು ಕೆಲವು ಐದು ಮೀನು ಪುರ ಪೋಣ್ ಪಾಪ ಬರ್ಸಾಗ
ಚಳಿ ಕದ ಪುಡಿಸಿಗೆಲ್ಲ ತೋಡುದ ಮೀನು ವಸತ್ತು ಮಾಡ್ದು ಐ ಕುಂದು ಗಿಡ ಪುರ ಪಾಡ್ದು ವಸತ್ತು ಗೊತ್ತಾ ದಾಯ್ ಏತೈತೆ ಹಿಂಜ ಅಂತದೆ ಮೀನು ಹಿಂಜ ಅಂಚ ಇನ್ನು ಸಂಡೆ ಒಂಜಿ ಅಮ್ಮನ ಅಕ್ಕನ ಒಟ್ಟು ಬರ್ಬೋದು ತಿರುಗದು ಬರ್ತೀನಿ ಗಮ್ಮತ್ತಾಂಡೆ ಅಂಚೆ ವೀಡಿಯೋ ಮಲ್ಪನೆ ಕಮ್ಮಿ ಯಾನು ಇತ್ತೆ ಅಪ್ಲೋಡ್ ಮಲ್ಪನ ವೀಡಿಯೋ ಪೂರ ವಾಟ್ ಯಾ ಅಪ್ಲೋಡ್ ಮಲ್ಪನ ವೀಡಿಯೋ ಪೂರ ದುಂಬುದನೇ ವೀಡಿಯೋ ಪಾಡೋದಿಲ್ಲ ಏನು ಬೇಡ ಸ್ಟಾಪ್ ಅಂತತ್ತೆ ಪಾಡೋದಿತ್ತಜಿ ಅಂಚ ಪೂರ ಕೆಲವರಿಗೆ ಏನೋಗ್ತಿರ ದಾನಿ ವೀಡಿಯೋ ಮಾಡೋದಿದ್ದೆ ಒಂದಂಚ ಮತ್ತೆ ಇತ್ತಿನ ವೀಡಿಯೋ ಪೂರ ಪಾಡೋದಿಲ್ಲ ಮತ್ತೆ ಕೆಲವು ಪೂರ ಅಂಚ ವೀಡಿಯೋ ಮಲ್ದಿನ ಒಲ ಇಜ್ಜಿ ಇನ್ನಿಲ್ಲ ಏನು ವೀಡಿಯೋ ಮಲ್ಪುನ ಅಂತ ಜಿಡ್ತು ಒಂದಂತೆ ಮಲ್ದೆ ಅಂಚೆ ವಾಯ್ಸ್ ಕುರ್ದು ಮಲ್ದೆ ಅತ್ತೆ ಎಂಕ ಟೈಮ್ ಇತ್ತಿಜ್ಜಿ ಪಂಡ ಪೋನೇ ಆಲ್ರೆಡಿ ಎಂಕ ಸಂಡೇ ಇಲ್ಲದ ಬೇಲೆ ಅದು ಪೋನ ಲೇಟ್ ಹಾಕೊಂಡು ಅಂಚ ಬೊಕ್ಕ ಪೋಯಿನಾಗಲೇ ವನಸ್ಸಿಗೆ ಪೋಯಿ ಆ ವನಸ್ಸಿಗೆ ಹೋದು ಬೊಕ್ಕ ಡ್ರೆಸ್ ಅಂಗಡಿಗೆ ಪೋಯಿ ಅಂಚ ಓ ಏನು ಕಡೆಗೆ ಅಕ್ಕ ಕೊಡ್ತೀನಿ ಡ್ರೆಸ್ ತೋಜಪ್ಪ ಬರ್ತದೆ ಅಂಚ ಆಯುಷಿಗೆ ತಂದಿಜ್ಜಿ ಆಯುಷಕ್ಕೆ ಪಂಡ ಒಂದು ನಿಮಿಷ ಆಯುಷಕ್ಕೆ ಪಂಡ ఆయన ಅಲ್ಲ ಈಗ ಆಪುಜಿ ಕಿಡ್ಸುಡು ಮಾಡ ఆయన ಸೈಜ್ ಆಪುಜಿ ಈಗ ಅಂಚ ಏನು ಹೊಲ್ದಿಯೇ 80 ಪುರಕ್ಕೆ ಎತ್ತದಿಯೇ ಒಂದು ನಿಮಿಷ ತುಪ್ಪೆ ಅಂಚ ಹಾಗೆ ಬುರ್ಚಿ ಬಂಡೆ ఆయన ಮುಲ್ಪನೆ ಅಂಗಡಿ ಉಂಡು ಓವರ್ ಸೈಜ್ ಟೀ ಶರ್ಟ್ ಪುರ ಅಂಚಿನ ಬಾಣ ಅಂಚ ತುಪ್ಪ ಏನು ಸಿನಿಗಳಿಗೆ ಏನು ಡ್ರೆಸ್ಗೆ ತಾನೆ ನನ್ನ ಅಕ್ಕ ಇಂಕ ಗಿಫ್ಟ್ ಕೊರಿಯಲು ಅಂತ ಹೋಜವೆ ಕಲೆಕ್ಷನ್ ಇತ್ತಂಡು ಒಂತೆ ಪಂಡ ಹೆಂಗೆ ಕಲೆಗೆ ಪೂರ ಒಂತೆ ರೇಟ್ ನಮ್ಮ ಸೈಜ್ಗೆ ನಮ್ಮ ತುಯ್ಯಡ ಕಮ್ಮಿ ರೇಟ್ ಉಪ್ಪುಂಡು ನಮಕ್ಕೆ ಎನ್ನಾಗ ಅವು ನಮ್ಮ ಸೈಜ್ಗೆ ಎನ್ನಾಗ ಜಾಸ್ತಿ ಇಪ್ಪುಂಡು ಅಂಚ ಎಂಕಲ ಯಾನ್ ಡ್ರೆಸ್ಗೆ ತಮ್ಮ ಅಂದಾಜಿತ್ತು ಇಂಕ ಅಕ್ಕ ಗೆತ್ತು ಕೊರ್ಪೆ ಬಂದದ್ದು ಅಂಚ ಪೆಂಟ್ ಬೇಡ ಯಾನ್ ಸೆಲೆಕ್ಟ್ ಮಲ್ತನ ಮಾತ್ರ ಅಂಚ ಕೊಡೆಂಗೆ ಇಷ್ಟ ಆಯ್ತು ಅಂಚ ಅಂದ್ರೆ ಅಂಚ ತುಕ್ಕ ಹೆಂಗೆ ಅಲ್ಲಿ ಕೊಡ್ತೀನಿ ಡ್ರೆಸ್ ತೋಜಪ್ಪ ಹೆಂಗೆ ಇಷ್ಟ ಹಣ್ಣು ಮಾತ್ರ ಬರ್ಚಿ ಬಂಡೆ ಆ ಥರ ಹೇಳ್ತಾ ಕಮ್ಮಿ ಇದೆ ಒಂದು ಮಲ್ಲೆಜ್ಜಿ ವರ್ಷಗೊರ ಕೊರ್ಪಿನ ತಗೊಂಡು ಅಂಚ ಕೊರಿಯೋದು ನೆಕ್ಸ್ಟ್ ಅಲ್ಲ ಬರ್ತಡೆ ಅದಾಗ ಏನು ಕೊಡ್ತೆ ಏನು ಗೆತ್ತೊಂದೆ ಕೊರಿಯರ್ ರಿಟರ್ನ್ ಕೊಡ್ತೆ ನಾಳೆ ಹಿಂಗೆ ಕೊರ್ಬೋದು ಅಷ್ಟು ಲಂಚ ಏನು ಕೊಡ್ತೆ ಒಂದು ನಿಮಿಷ ಜಯಲಕ್ಷ್ಮಿ ಸಿಲ್ಕ್ ಬೇತೆ ಕೆಲವುಳ ಮಾನ್ಸೂನ್ ಆಫರ್ ನಡತುಂಡಿಗೆ ಅಂಚ ಲೈಕ್ ದಿಪ್ಪು ನಿಮಿಷ ನಮ್ಮ ಮಗಲೇ ಆಯುಷ್ ಚೂರಿಡಲ್ಲೇ ಬಲ್ಲೆಮ್ಮ ಅಂಚ ఉంది చూపట్లే మంచిగా ഞാനൊന്ന് സ്ലീപ്പിൽ എത്തിയേ എത്തിയിട്ട് നോക്കൂ സ്ലീപ്പ് വെച്ച് നോക്കൂ ഇതിനൊക്കെ నాకు బర్త్డే నిన్న బర్త్డే పండ ಮೈಸೂರು ಲಾಂಗ್ ಆಗಿರ್ತದೆ ಅಂತಾಗ ಹೋಗ್ತಾರೆ ಅದು ಒಂದು ಇಂಚ ಬೆಳೆದು ಬರ್ತದೆ ಇಂಚ ಬೆಳೆದು ಬರ್ತದೆ ಈ ಕಲರ್ ಇಷ್ಟ ಅಂದರೆ ರೇಟ್ ಪಂಡ ಒಂದು ಡಿಸ್ಕೌಂಟ್ ಅದು 199 ಸಾರಿ 1099 ಆ್ಯಕ್ಚುಲಿ ರೇಟ್ ಗೊತ್ತಿತ್ತು ಒಂದು ಡಿಸ್ಕೌಂಟ್ ಒಂದು ಡ್ರೆಸ್ ಇಷ್ಟ ನಾವು ನನ್ನ ರೆಡಿ ಮಾಡಿ ಸ್ಲೀಪರ್ ಫುಲ್ಲು ಏನಂತಿದ್ದೆ ಬಿಸಿ ಶಿಕ್ಷಣ ಮಲ್ಪೆನುಂಡು ಅಂಚ ಒಂದು ಹೆಂಗಿತ್ತು ಯಾನ್ ಪಂಡ ಏನಕ್ಕೆ ಪಾಡ್ತಿದೆ ಯಾನ್ ಪಂಡ ಜಾಸ್ತಿ ದಿನಕ್ಕೆ ತಂದು ಡಿಸ್ಕೌಂಟ್ ಮಾಡಿ ನಮಗೆಲ್ಲ ಇರ್ನೋದು ಮುನ್ನೂರು ಗಂಚೆ ತಿಕ್ಕೊಂಡ ತೂಕ ಅಂಚ ಕೊಯ್ಯಿ ಒಕ್ಕ ಈ ಕಮ್ಮಿ ತಕ್ಕೊಂಡು ಎಸ್ ಸೈಜ್ ತಗೊಂಡು 190 ಗ್ರೂಪ್ ಅವು ನಮ್ಮ ಸೈಜ್ಗೂ ಅನ್ನಕ ನಮ್ಮ ಸೈಜ್ ಇಂತಲ್ಲ ಅಂಚ ರೇಟ್ ತಗೋನಾಗ ಬಣ ಯಾನು ಹಿಂಗೆ ಡಬಲ್ ಎಕ್ಸೆಲ್ ಹಾಕ್ನೆ ಮಾಡೋದು ಡಬಲ್ ಎಕ್ಸ್ಗೆ ತಂದೆ ಪಂಡ ನೆಟ್ ಈಗ ಕೊಂತ ಲೂಸ್ ಇಟ್ಕೊಂಡು ಉಂಡು ನನಗೆ ತನ್ನೊಂದು ಡ್ರೆಸ್ ಅಲ್ಲ ಉಂಟು ಒಂದು ಫಿಟ್ಟಿಂಗ್ ಮಾಡ್ಕೊಡು ಈಗ
ಒಂದು ಆ್ಯಕ್ಚುಲಿ ರೇಟ್ ಅಲ್ಲ 299 299 ಓಕೆ ನಮಗೆ ಡೈಲಿ ಯೂಸ್ ಮಾಡ್ತಾರೆ ಡ್ಯೂಟಿ ಕೊಡ್ತಾವ ಪಡೆದು ಬಟ್ ನನಗೆ ನಾನೊಂದು ಆ್ಯಕ್ಚುಲಿ 299 ಬಂದಿಗೆ ತಂದಿದೆ ಶೋಕ್ ಅಂತ ಹಾಗೆ ಒಂದು ಆ್ಯಕ್ಚುಲಿ ನಾನು 299 ತಂದೆ ನಾನೊಂದು 399 ಯಾಕಿಂಚ ಪಾಕೆಟ್ ಹಾಕೊಂಡು ಮತ್ತೆ ಪಾಕೆಟ್ ಹಾಕೊಂಡು ಸ್ಲೀವ್ ಕೂಡ 4 ಇನ್ನು ಮೀಡಿಯಮ್ ಸಾಕು ಅದು ಆ ರಸ್ಗೆ ತುಂಬ ಅಲ್ಲಿ ಆ ಬೇರೆ ದಿನ ಗೆತ್ಕೊಡ್ತಾರೆ ಕಂಡ ಸ್ವಲ್ಪ ಈಗ ಆಫರ್ ಇತ್ತು ಬೊಕ್ಕ ಬ್ರೆಡ್ ಪ್ಯಾಂಟ್ ಗೊತ್ತಂದ್ರೆ ಒಂದು ಆಗೋದು ಎಷ್ಟು ರೇಟ್ ಗೊತ್ತಾಯಿವಂತೆ ಬಾಕಿ ಟೈಮ್ ಜಾಸ್ತಿ ಇತ್ತು ಇಂಚ ಫುಲ್ ಒಂದು ಬರ್ತೀನ ಫುಲ್ ಇಂಚ ಬರ್ತೀನ ನೆಕ್ಲ ಪಾಕೆಟ್ ಉಂಟು ಇಂಚ ನಾನು ಇದಂಕ ಪಾಡ್ದಿದ್ವಿ ಗೋಲ್ಡ್ ಪಾಡು ಒಂಜೆಲ್ಲ ಆಗಿದ ಒಂದು ರೇಟ್ ಅನ್ಸಿದೆ ಹಾಕ್ತಾರೆ ಇಂಚ ಒಂದು ಬ್ಲ್ಯಾಕ್ ನನಗೆ 150 ನಾನು ಅಕ್ಕಲಕ್ಕೆ ತಂದಿವರು ಬ್ಲ್ಯಾಕ್ ಪಾಡು ನಾನು ಬ್ಲ್ಯಾಕ್ ಪಾಡುದು ಇಂದ ಒಂದು ಮೇಂಟೆನೆನ್ಸ್ ಒಂದು ಬೇರೆದು ಅಮ್ಮಗೆ 90 ನನಗೆ ಎತ್ತುಕೊಳ್ಳಲ್ಲ ಅಕ್ಕ ಯಾಂದಾರ ಎತ್ಕೊಂಡಿದ್ವಿ ಆ್ಯಕ್ಚುಲಿ ಅಂದರೆ ಅಮೌಂಟ್ ಒಂದು ರೆಡ್ ಪ್ಯಾಂಟ್ ಬೊಕ್ಕ ಒಂದು ಟಾಪು ರೆಡ್ ಒಂದು ಬೊಕ್ಕ ಎಂದ ಅಕ್ಕಗೆ ಎತ್ಕೊಡ್ನಿ ಆಚೆ ಎತ್ತಿಗೆ ಎತ್ತೊನ್ನಿ ಬೊಕ್ಕ ಈ ಡಿಸ್ಕೌಂಟ್ ಸೇಲ್ ಪೊರ್ಕೆಲ್ಲ ಬರ್ತದೆ ಏನು ಪೋಪಿನ ಹೆಜ್ಜಿ ನಮ್ಮ ಉಂಡತೆ ಬಡವರ ಬಂದು ಎಂಕಲ್ ಮೀಶೋಡಿಗೆ ತವೀನಿ ಅವ ನಮ್ಮ ರೇಟಿಗೆ ಸಿಕ್ಕೊಂಡು ಡ್ರೆಸ್ ಆ್ಯಕ್ಚುಲಿ ಒಂದು ಬರ ತೋನ ಗೊತ್ತಾವಡು ಒಂದು ಬರ ಅದು ಅಲ್ದ ಆಯ್ತವೆ 190 250 ನಮಗೆ ತಿಕ್ಕೊಂಡು ಏನು ಎಂಕಲ್ ಹೆಚ್ಚೈಟಾಗೆ ತೊಮ್ಮಿನಿ ತೊಂಡ್ರಿಗೆ ಕಣ್ಣು ಕೂಡ ಪಾಡ್ದು ಓಡು ಅಂಚೆ ಅಂಚ ಸೈಜ್ದ ಪ್ರಾಬ್ಲಮ್ ದೇಪಂಡ ನಮ್ಮ ಪಾಡ್ದು ಓಡ್ದ ಹೇಗೆ ಪಂಡ ಡಿಸ್ಕೌಂಟ್ ಸೇಲ್ದ ಅವು ಎಕ್ಸ್ಚೇಂಜ್ ಇಚ್ಚಿ ಆ್ಯಕ್ಚುಲಿ ಬೇತೆ ಪೂರ ಎಕ್ಸ್ಚೇಂಜ್ ಇಪ್ಪುಣದೆ ಒಂದು ಎಕ್ಸ್ಚೇಂಜ್ ಇಪ್ಪುತ್ತದೆ ಅಂಚೆ ನಾವು ಪಾಡ್ದು ಓಡಾಪು ಏರ್ ಅಲ್ಲಿ ಪೋಕ ಬಂದು ಡ್ರೆಸ್ಸಿಂಗ್ ರೂಮ್ ಪೋಣ ಫುಲ್ ಲೈನ್ ಉಪ್ಪೇರು ಅಪುರ ಪಾಪ ನಮ್ಮ ಕೈಲ ಬೇನೆ ಇತ್ತಂಡು ಬ್ಯಾಂಡೇಜ್ ಪಾಡೊಂದು ಬೈತೇರೆ ಅರೆಗಳು ಉಂತೇರಿ ಸಾಕವನು ಇತ್ತಂಡು ಅಂಚ ಅವ ಅಮ್ಮ ನಕ್ಕಲಿತ್ತೀನಿ ಅಲ್ಲಿಗೆ ನಾವು ಅಮ್ಮಗೆ ಮದರ್ಸ್ ಡೇ ಲೆಕ್ಕೊಡು ನೈಟಿಗೆ ಎತ್ಕೊರೋಡು ಬರ್ತಳು ಅಂಚ ಅಲ್ಲ ನೈಟಿ ಕರಿಗೆ ಏನೋ ಪ್ಯಾಂಟ್ ಏನೋ ಎತ್ಕೊರಿಯೋದು ಅಂಚ ಅದೇ ಹಿಂಗೆಲ್ಲ ಪಾಚದ ಮಲ್ಲ ಇಜ್ಜಿ ಚೂರು ಬಣಸ್ ಮಲ್ತದ್ದು ಜೆಪ್ಪೆರಿಜ್ಜಿ ಇಂಕ ಸ್ಟಿಚಿಂಗ್ ಉಂಟು ಎನ್ನ ಬೇಲೆ ಬಾಕಿ ಉಂಟು ಅಂಚ ఆయన చెప్పు చేయి అని చెప్పముట అంచ ಒಂದು ಪಣ ಕಿನ್ನ ಒಂಜಿ ವೀಡಿಯೋ ಪಂಡ ಈ ವಿಡಿಯೋ ಮಲ್ತೊಂದು ಜಿ ಇತ್ತಿನ ಪಾಡೊಂದುಲ್ಲ ಒಂದೊಂಜಿ ಕಿನ್ನ ಒಂಜಿ ಯಾನ್ ಪಂಡ ವೀಡಿಯೋ ಮಲ್ಪೊಡು ಇನ್ನೊತ್ತೀನಿ ಏನು ಎಂಕಲೆಗೆ ಅಲ್ಪ ನಾವು ಹೋಟೆಲ್ ಪೋಯ್ತು ಅಲ್ಪ ರಶ್ ಆಡಂತಾರ ಬೊಕ್ಕ ಹಿಂಗೆ ಸೀಟ್ ಪುರ ಪಂಡ ನಮ್ಮ ಮಸ್ತ್ ಜನ ಆಗ್ತದ ಕೊಂದಿಕ್ಕ ತಿಕ್ಕಂಡು ಅಂಚ ಅಲ್ಲಂತೆ ಅವು ಅರ್ಜೆಂಟ್ ಅನ್ಬೊಕ್ಕ ಅಕ್ಕನ ಮಗೆ ಬರ್ತೈತೆ ಆ ಡ್ಯೂಟಿ ಪೋರೈತೆ ಅಂಚ ಅರ್ಜೆಂಟ್ ಆ್ಯಂಡ್ ಬೊಕ್ಕ ಅಲ್ಪಲ್ಲ ಡ್ರೆಸ್ದ ಪೂರ ವೀಡಿಯೋ ಮಲ್ಪರಿಗೆ ಆಯ್ತು ದಯಪಂಡ ಪಾಪಗಳು ತೋಚೊಂದು ಉಪ್ಪಿರ್ತ ನಮ್ಮ ವೀಡಿಯೋ ಮಲ್ ತೊಗೊಂಡು ಆಗಲಿಲ್ಲ ಟೈಮ್ ವೇಸ್ಟ್ ಪಾಪ ಸಾಕಾಗ್ತದೆ ಅಂಚೆ ಇಂಕ ಊದದನ್ನು ಸಮಾಯಿಸಿ ವೀಡಿಯೋ ಮಲ್ಪರಿ ಅಂಚ ತುಲಿ ಪೂರಾಗ ನಿಂಗೆ ಇಷ್ಟ ಇತ್ತು ಪೋಲಿ ಹಿಂಗೆ ಅವು ಅಲ್ಪ ಎಡ್ಡೆಜ್ಜಿ ಮುಲ್ಪೆಡ್ಡೆಜ್ಜಿ ಮುಲ್ಪ ಕಮ್ಮಿ ಅವು ಬಂದ್ಪುಜಿ ಕೆಲವರಿಗೆ ಆಗಲಿಗೆ ಇಷ್ಟ ಇದೆ ನಮಗೆ ಇಷ್ಟ ಆಯ್ತು ಬೊಕ್ಕರಿಗೆ ಇಷ್ಟ ಆಗ ಅಂಚ ಪೋಲಿ ತುಲಿ ಆಫರ್ ನಡ್ಕೊಂಡು ಡೈಲಿ ವೇಸ್ದು ಪೂರ ಅಂಚ ನಮಕೊಂತ ಮಿಡ್ಲ್ ಕ್ಲಾಸ್ ತಗಲಿಗಂತ ಕಮ್ಮಿ ತಿಕ್ಕೊಂಡು ಅಂಚ ಬೊಕ್ಕ ಅಂಚನೆ ವೀಡಿಯೋ ಪೂರ ತುಲೆ ಅನ್ನ ಒಂದು ಕಮ್ಮಿ ಆಯ್ತು ವೀಡಿಯೋ ಪಾಡುವೆ ಅನ್ನ ಅವಲ್ಲ ಪೋದ ಪುರ ಸುತ್ತಿಜ್ಜಂತಿತ್ತೆ ಎಡ ಮಾತ್ರ ಮಲ್ಬೊಕ್ಕ ಡೈಲಿ ಲಾಗ್ ಮಲ್ಪುಜಿ ಎಂಕಲ್ನ ಪಿದಾಡ್ನೇ ಒಂಜಿ ಒಲ್ಲ ನಮ್ಮ ಕ್ಯಾಮರಾ ದೀಯಡಲ್ಲ ಎಂಕ ಬೊಕ್ಕ ಮೊಬೈಲ್ನ ನೆನಪ ಒಂದೇ ಬಂಡ ತುಲ್ಲೊಂದೇ ಪುನ್ ಕಾಂಡೆ ಅರ್ಜೆಂಟ್ ಅಂಚ ಅಂಚ ನೈಟ್ ಅಂಚ ಸ್ಟಿಚ್ ಒಂದು ಜೆಪ್ಪಲ್ಲಿ ಲೇಟ್ ಅಣ್ಣ ಕಾಣಲ್ಲ ಅಕ್ಕಿರೆ ಕುದಸಿನ ಹಾಪು ಅಂತ ಲೇಟ್ ಆಪು ಅಂಚ ಅರ್ಜೆಂಟ್ ಹಾಪು ಅಂಚ ವೀಡಿಯೋ ಮಲ್ತೊಂದಿಜ್ಜಿ ಒಂದೊಂದು ವೀಡಿಯೋ ಪಾಡುವೆ ತೂಲೆ ಸಪೋರ್ಟ್ ಮಾಡ್ಪೆಂಚಿನಿ ಒಂದು ವಿಡಿಯೋ ಇಷ್ಟ ನನಗೆ ಲೈಕ್ ಮಾಡ್ಪೆಂಚಿನಿ ಸಬ್ಸ್ಕ್ರೈಬ್ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಲ್ಪಂದಿತ್ತು ಒಂದೆಲ್ಲರಾಗ ಸಬ್ಸ್ಕ್ರೈಬ್ ಮಲ್ಪಲಿ ಒಂದು ಸಂಡೆ ಸಿಂಪಲ್ ಲಾಗ್ರಿ ಇದಕ್ಕೆ ಎಂಡ್ ಮಾಡ್ಕೊಂದಿಲ್ಲ ಗ್ಯಾಸು ಬೆಚ್ಚಾರದಿತ್ತು ಓಕೆ ಬೈ ಬೈ ಒಂದು ವಿಡಿಯೋ ಎಂಡ್ ಮಾಡ್ಕೊಂದಿಲ್ಲ ಥ್ಯಾಂಕ್ ಯು ಸೋ ಮಚ್.